ಇಂದು ಸಮಾಜ ಎಷ್ಟೇ ಮುಂದುವರಿದರೂ ಕೂಡ ಒಂದು ಹೊತ್ತಿನ ಅನ್ನಕ್ಕಾಗಿ ಕಷ್ಟಪಡುವ ಅದೆಷ್ಟೋ ಮಂದಿ ನಮ್ಮ ಸಮಾಜದಲ್ಲಿ ಇಂದಿಗೂ ಇದ್ದಾರೆ. ಆದರೆ ಅವರ ಕಣ್ಣೀರನ್ನು ಒರೆಸುವ ಕೆಲಸವನ್ನ ಸಂಘ ಸಂಸ್ಥೆಗಳು ಮಾಡಿಕೊಂಡು ಬಂದಿರೋದ್ರಿಂದ ಇಂದು ಒಂದಷ್ಟು ಬಡ ಬಕ್ಕರು ನೆಮ್ಮದಿಯ ಜೀವನ ನಡೆಸ್ತಾ ಇದ್ದಾರೆ. ಇದೀಗ ಉಡುಪಿ ಜಿಲ್ಲೆಯ ಮೂಡುನಿಡಂಬೂರು ಗ್ರಾಮದ ಪಂದುಬೆಟ್ಟು ಜಲಜ ಪೂಜಾರಿ ತೇಜಾವತಿ ಮನೆಯವರದ್ದು ಇದೇ ಪಾಡು ಆಗಿದೆ. ಅವರು ದಾನಿಗಳ ಸಹಾಯದ ಯಾಚನೆಯಲ್ಲಿದ್ದಾರೆ. ಇವರದ್ದು ಅತ್ಯಂತ ದಯನೀಯ ಕುಟುಂಬ. ಪ್ಲಾಸ್ಟಿಕ್ ಹೊದಿಕೆ ಮಾಡಿರುವ ಹರಕು ಮನೆಯಲ್ಲಿ ನಾಲ್ವರು ವಾಸಿಸುತ್ತಿದ್ದಾರೆ. ಕಿತ್ತು ತಿನ್ನುವ ಬಡತನ ಇವರದ್ದು. ತೇಜಾವತಿ ಎಂಬ ಹೆಣ್ಣು ಮಗಳು 22 ವರ್ಷಗಳಿಂದ ಕಾಯಿಲೆಯಿಂದ ಬಳಲ್ತಾ ಇದ್ದಾರೆ. ಈಕೆ ಗಂಡನನ್ನ ಕಳ್ಕೊಂಡಿದ್ದಾರೆ. ಜಲಜ ಪೂಜಾರ್ತಿಯ ಇನ್ನೊಬ್ಬಳು ಮಗಳು ವೇದಾವತಿ ಮಕ್ಕಳ ಜೊತೆ ಇಲ್ಲೇ ವಾಸವಾಗಿದ್ದು ಪತಿ ಕಳ್ಕೊಂಡಿದ್ದಾರೆ. ಪುರುಷರು ಇಲ್ಲದ ಈ ಮನೆಯಲ್ಲಿ ನಾಲ್ವರು ಹೆಣ್ಣು ಮಕ್ಕಳು ದಯನೀಯ ಸ್ಥಿತಿಯಲ್ಲಿ ಬದುಕು ಸಾಗಿಸುತ್ತಿದ್ದು ಇವರಿಗೆ ನೆರವಿನ ಅಗತ್ಯವಿದೆ. ಇವರ ಕಾಯಿಲೆ, ಆಸ್ಪತ್ರೆ ಖರ್ಚು ವೆಚ್ಚ, ದಿನನಿತ್ಯದ ಆಹಾರ ಹೀಗೆ ಪ್ರತಿಯೊಂದಕ್ಕೂ ಹಣಕಾಸಿನ ಅಗತ್ಯ ಇದೆ. ಈ ಕುಟುಂಬಕ್ಕೆ ಆರ್ಥಿಕ ಸಹಕಾರದ ಅಗತ್ಯವಿದ್ದು ನೆರವು ನೀಡುವವರು Tejavathi, new market yard Udupi, Canara bank Ambalpadi Udupi, Karnataka FI code CNR B 0010207, ಖಾತೆ ಸಂಖ್ಯೆ 020722100333290 ಇದಕ್ಕೆ ಸಂಪರ್ಕಿಸಬಹುದು. ಇರತ್ತೆರಡು ವರ್ಷ ಶುರುವಾದ ಬೊಕ್ಕ ಮರ್ದು ಮತ್ತು ಮಲ್ತೊಂದುಂಡೆ ಐಕ್ ಮರ್ದು ಮಲ್ಪೆರೆಲ್ಲ ಸಮಕಟ್ಟು ಕಾಸೆಜ್ಜಿ ಇತ್ತೆ ಕಾರ್ ಸ್ಟ್ರೈಟೇ ಉಂಡು ಅವು ಫೋಲ್ಡ್ ಮಲ್ಪೊಡು ಸರಿ ಮಲ್ಪೊಡು ಐಕ್ ಮಸ್ತ್ ಮತ್ತು ಕಾಸು ಖರ್ಚು ಆಪುಂಡು. ಎಂಕಲ ಇಲ್ಲಡ್ಲ ಮಸ್ತ್ ಸಮಸ್ಯೆ ಉಂಡು, ಬಡತನ ಉಂಡು. ಅಮ್ಮ ಎನ್ನ ಬೆಡ್ ಉಲ್ಲೇರು ಬೊಕ್ಕ ಇಲ್ಲಡೆ ಎಂಕಲ ದುಡಿನಗ್ಲು ಮತ್ತು ಅಂಚ ಏರ್ಲಜ್ಜಿ ಇದಾದ ಜನ ಎಂಕಲ ಬೊಕ್ಕ ತೂರ ರಿಲೇಷನ್ ಮತ್ತು ಎಲ್ಲ ಸಹಾಯ ಮಲ್ತನ ಎಂಕಲ ಜೀವನ ಒಂದಿಪ್ಪುನು ಅಂಚಿನ ಬೊಕ್ಕ ಜೀವನ ಒಬ್ಬನಂಚಿತ್ತಿನ ಆಧಾರ ದಾಲಜ್ಜಿ ಎಂಕ್ಲೆಗ್. ಬೊಕ್ಕ ಎಂಕಲ ಇಲ್ಲದ ಇಲ್ಲಲ ಸರಿ ಇಜ್ಜಿ ಮಾಡು ಮತ ಪೋತುಂಡು ಓಡಿಲ್ದವು ಮತ್ತು ಉದಲ್ ಬತ್ತಿಲ್ಲ ಕಾತುಂಡು ಐಕ್ ಮತ್ತು ಮಿತ್ತ ತಾರ್ಪಾಲು ಮತ್ತು ಪಾಡೋಡು ದಾಲ ಸರಿ ಇಜ್ಜಿ ಗಟ್ಟಿ ಇಜ್ಜಿ ಮಾಡು. ಯಾನ್ ಎನ್ನ ಅಮ್ಮ ಬೊಕ್ಕ ಎನ್ನ ಮೆಗ್ದಿ ಮೆಗ್ದಿನ ಮಗಲ್ 4 ಜನ ಉಲ್ಲ ಬೊಕ್ಕ ಏರ್ಲಚ್ಚಿ ಜೀವನ ಪೋರೆಲ್ಲ ಸಹ ಮಸ್ತ್ ಕಷ್ಟ ಉಂಡು. ಅಂಚ ಪೂರ ಮೆಡಿಸಿನ್ ಮಲ್ಪರೆಗ್ಲ ಕಾಸೆಜ್ಜಿ ಜೀವನ ಪೋರೆಗೆ ಕಾಸೆಜ್ಜಿ ಮೆಡಿಸಿನ್ ಮಲ್ಪುನೆ ಎಂಚ ಪ್ರಶ್ನೆ ಪೂರ ಅಂಚೆ ಅಂಚುತ್ತೀನಿ ಉಂತುತ್ತೀನಿ ಏರಾಣಲು ಕೊರಡವರ ಮೆಡಿಸಿನ್ ಕೊನಪಿನಿ ಬೊಕ್ಕ ಇಜ್ಜಿ ಅಂಚ ನಟ ಜೀವನ ಎಲ್ಲ ಪೋಡತೆ. ಅಮ್ಮ ಬೆಡ್ ಉಲ್ಲೇರು ಅಮ್ಮ ಪ್ರಾಯದಾರು ಅರೆಗ್ಲ ಮತ್ತು ಕನ ಓಡತೆ ಅಂಚ ಪೂರ ಕಷ್ಟ. ಐಕ್ ದಾಲಾಂಡಲ ಒಂಜಿ ಸಮಾಜೋಡು ಮತ್ತು ಇತ್ತಿನಕ್ಲು ಏರನಲ್ಲ ಸಹಾಯ ಬಲ್ಪ ಸ್ಟಾರ್ಟಿಂಗ್ ಇಪ್ಪನೇ ಪೂರ ಕೆಲಸ ಪೂರ ಮಲ್ತೊತ್ತೆ ಜೋರಾಗಿ ಬೊಕ್ಕ ಕೆಲಸ ಪೂರ ಮಲ್ಪೆರೆ ಆತಜಿ. ನೆಕ್ ಮೇಯ್ನ್ ಏನನ್ನ ಮೆಡಿಸಿನ್ ಮೆಡಿಸಿನ್ ಅವು ಅರ್ಧ ಅರ್ಧ ಬುಂಡ ಸೆಲ್ಸ್ ಜಾಸ್ತಿ ಅದು ಕೂಡ ಜಾಸ್ತಿ ಆಪುಂಡು ನಡಪೆರೆ ಮತ್ತು ಆಪುಜಿ ಎನ್ನ ಸಹ ಪೊಸಿಷನ್ ಆಯ್ನೆ ಅಂಚಿನಿ ಮೆಡಿಸಿನ್ ಸ್ಟಾಪ್ ಮಲ್ತದ ಅಂಚಾಯಿನಿ.